ಮಲ್ಪಾವ ಆರ್ಡರ್ ಮಲ್ಪೋಲಿ ಎಂಕಿ. ಹಾ ಮಾಮಿ ಆವು ದಾದಾ ಅವು ಗುನು ಗುನು ಕೇಂಡು ಕಿಬಿ ಒಂಜಿ ಬಾರಿ ಸೋಪು ಕೇಂಡು ದಾಲಜ್ಜಿ ಇಟ್ಟು ಕಲತೊಂದುಲ್ಲ ಈ ರೆಸಿಪಿ ಬುಕ್ ದಾದೊಂದು ಹಬ್ಬ ಇಟ್ಟು ಒಂಜಿ ಕಲತ್ ದಾಂಡು ಮೂಲ್ ದಾದ ಮಲ್ತೊಂದು ಉಲ್ಲಲ್ಲಿ ಈತು ಪೊಡ್ತು ಯಾನೆ ಪೋದು ತೂಪೆ ಹೌದಾ ಅದೇ ಇಟ್ಟು ಕಾಲತ್ತದ ಐತ ಮಿತ್ತೊಂಜಿ ಗಂಟೆ ದೀತ ಇಟ್ಟು ಕಾಲತ್ತದ ಒಂಜಿ ಗಂಟೆ ದಿಯೋಡೊಂದು ಬರೆದಿತ್ತೇರಿ ರೆಸಿಪಿ ಬುಕ್ ಕೂಡ ಒಂಜಿ ಗಂಟೆ ದೀತೆ ನಿನ್ನ ತಾರೆ ದಾದ ಕಲ್ತದನ ಒಂಜಿ ಗಂಟೆ ಪಂಡ ಒಂಜಿ ಗಂಟೆ ಪೊರ್ತು ದಿಯೋಡು ಒಂದು ಕರ್ಮ ಕರ್ಮ ದಾದನ ಒಂಜಿ ಬೇಗ ಮಲ್ತು ಕನ ಎಂಕ್ ಜೋರ್ ಬಡ ಒಂದುಂಡು ಇನ್ನೇ ಮಾಮಿ ಚಪಾತಿ ರೆಡಿ ಆಂಡ್ ಕೊರು ಕೊರು ಆ ಅತ್ತು ನಿಕ್ ದೇವೇರ್ ಕಣ್ಣು ಕೊರ್ತಿಜೇರ ಬಟಾಣಿ ಕಡ್ಲೆದೊಂಜಿ ರಡ್ಡು ಕಲ್ಲಿತ್ತನ ದೆಪ್ಪೆರೆ ಆತಿಜಿ ಪಲ್ಯ ಮಲ್ಪುನಗ ಜಾಸ್ತಿ ಅಂಡು ಒಯ್ಕಲ ಮನಿ ಪಲ್ಯ ಸರಿ ಆಪುಜಿ ನಾನ ದೇವೇರಿ 32 ಕೂಲಿ ಕೊಡ್ತೇರತೆ ರಡ್ಡು ಮೂಜಿ ಕಲ್ಲು ತಿನ್ನರೆ ನಾನು ಆಪುಜಾ